ಫ್ರೆಂಡ್ಸ್, ಎಂಚೊಲ್ಲರ್ ನಿಕ್ಲು ನಿಕ್ಲೆ ಪೂರ ಎನ್ನ ನಮಸ್ಕಾರ. ಯಾನಿನಿ ಪೆಲತ ಮೂಡೆ ಮಲ್ಪೊಡು ಪಂಡುದು ಉಲ್ಲೆ ತೂಲೆ ಇತ್ತೈಕ್ ಬೋಡಾಪುನ ಮುಲ್ಪ ಅರಿ ಉಂಡು ತೂಲೆ, ಅರಿ ಬೊಳಂತೆ ಅರಿ ಉಂಡು ತೂಲೆ, ಒಂಜಿ ಸೇರು ಅರಿ ಉಂಡು ಬೊಳಂತೆ ಅರಿ. ಐನು ಒಂಜಿ 2 ಗಂಟೆ ದುಂಬೆ ಬೊದುಲೇರೆ ಪಾಡ್ದೆ, ಸೋಕು ಬೊದುಲ್ದುಂಡು ದೆಕ್ಕದ ಪೂರ ಸೋಕು ದೀತೆ. ಅಂಚೆನೆ ಅಲ್ಪ ಒಂಜಿ 1/4 ಕೆ ದಾತು ಉರ್ದುಲ ಉಂಡು, ಆತ ಯಾವುಂಡು ಒಂಜಿ ಸೇರು ಅರಿಕ್ 1/4 ಕೆ ಉರ್ದು ಯಾವುಂಡು. ಬೊಕ ಒಂತೆ ಬೊಲ್ದರಿತ ನುಪ್ಪುಂಡು ತುಲೆ, ಅವುಲ ಪಾಡ್ನಂತೆ ಎಡ್ಡೆ ಆಪುಂಡು ಮೂಡೆ ನಂಕ್. ಬೊಕ ಐಕ್ ಒಂತೆ ಉಪ್ಪು ಪೊಡಿ ಉಪ್ಪು ಅವುಲ ಉಂಡು ತೂಲೆ, ಅವು ಪೊಡಿ ಉಪ್ಪು ಕಡೆದು ಮಾತ ಆಯಕ್ಕ ಪಾಡುನೆ. ಬೊಕ ಮಿಕ್ಸಿ ಜಾರ್ಡ್ ಕಡೆ ಅಂಡ್ ಬೊಕ್ಕ ಅಂಚೆನೆ ಮುಲ್ಪ ತೂಲೆ ಯಾನ್ ಪೆಲತ ಇರೆ ದೀತೆ, ಪೆಲತ ಇರೆ ಐನು ಕಟ್ಟಿರ ದಾಲ ಇಜ್ಜಿ. ಬೊಕ ಯಾನ್ ಎಂಚ ಮಲ್ಪೆ ಪಂಡುದು ತೂಲೆ ಮೂಡೆ ಪೆಲತ ಇರೆತ. ಬೊಕ ಇತ್ತೆ ಯಾನ್ ಮಿಕ್ಸಿ ಜಾರ್ಡ್ ಕಡೆಪೆ ಇಂದು ಬೊಳಂತರಿಯತೆ ಎಂಚ ಮಿಕ್ಸಿ ಜಾರ್ಡ್ ಕಡೆಯರೆ ಆಪುಂಡು. ಇತ್ತೆ ಒಂಚೂರು ನೀರು ಮೈತದು ಮಿಕ್ಸಿ ಜಾರ್ಡ್ ಕಡೆಪೆ ಯಾನ್. ಇತ್ತೆ ತೂಲೆ ಮಿಕ್ಸಿ ಜಾರ್ಗ್ ಉರ್ದು ಪಾಡುವ ಇತ್ತೆ ಐಕ್ ಕಡೆಯರೆ. ಇತ್ತಂತೆ ಉರ್ದುಲ ಅಂತೆ ಉರ್ದುಲ ಒಂತೆ ನುಪ್ಪುಲ ಐಕ್ಕೆ ಪಾಡುವೆ ತುಲೆ ಕಡೆಯರೆ. ಇಂಚನೆ ಕಡೆಯರೆ ನಾಂಡು ಒಂತೆ ಪಾಡ್ದು ಒಂತೆ ನೀರ್ಲ ಮೈಪುವೆ ಐಕ್ಕೆ, ಈತ ನೀರು ಯಾವು. ಉರ್ದುಲ ನುಪ್ಪುಲ ಕಡೆದಾಂಡು ಒಟ್ಟಿಗೆ ತೂಲೆ ಈತ ನೈಸಾಂಡ ಏತುಲ ಯಾವು. ನಾನೆತ್ತೆ ನೇನು ಒಂಜಿ ಪಾತ್ರೆಗೆ ಯಾನ್ ಪಾಡುವೆ. ಮಿಕ್ಸಿ ಜಾರ್ಡ್ ಅರಿಲ ಕಡೆದಾಂಡು ತೂಲೆ ಪೂರ ಈ ಇಂಚೆನೆ ಕಡೆದಾಂಡು ಇತ್ತ ಐನ ಐಕ್ಕೆ ಮೈಪೆ ತೂಲೆ. ಈತ ಆಂಡ ಯಾವು ಇತ್ತ ಐಕ್ಕೆ ಯಾನು ಉಪ್ಪುಲ ಪಾಡುವೆ ತೂಲೆ, 1.5 ಚಮಚದಾತ್ ಪೊಡಿ ಉಪ್ಪು ಪಾಡುವೆ ಐಕ್ ತೂಲೆ, 1.5 ಚಮಚದಾತ್ ಏತುಲ ಯಾವುಂಡು ಉಪ್ಪು. ಬೊಕ ಇತ್ತೆ ಯಾನು ಒಂಜಿ ಚಮಚ ಸೆಕ್ಕರೆಲ ಪಾಡುವೆ, ಯಾನು ಕಡೆದಿಂದ ಒಯ್ಕ್ಲ ಸೆಕ್ಕರೆಲ ಪಾಡುವೆ. ಸೆಕ್ಕರೆ ಪಾಡ್ನ ಒಂಚೂರು ಎಡ್ಡೆ ಆಪುಂಡು ಮೈಕೊಡದು ಒಂಜಿ ಚಮಚ ಸೆಕ್ಕರೆಲ ಪಾಡುವೆ ತೂಲೆ. ಅಂಚೆನೆ ಇತ್ತೆ ನಾನು ಕಲತುದು ದಿಯೋಡು ನಮ್ಮ ಇಂಚೆನೆ ಕಲಪುಲೆ ತೂಲೆ, ಕಲಪುಲೆ ಒಂತೆ ದಪ್ಪನೆ ಉಂಡು. ನಾನು ಒಂಚೂರು ನೀರು ಮೈಪುವೆನೆ ಇಕ್ ನನಗ ಇಂತೆ ನೀರು ಬೋಡು. ಇತ್ತೆ ತೂಲೆ ಈತ ದಪ್ಪ ಏತುಲ ಯಾವು ನಮ್ಮ ಇಡ್ಲಿಗೆ ಪೂರ ಕಲತು ದೀಪತೆ ಅಂಚೆನೆ ಕಲತು ದೀಂಡ ಅಂಡ್ ನೇನು ಕಲತದು ಮಾತ ರೆಡಿ ಆಂಡ್ ತೂಲೆ. ನಾನು ಒಂಜಿ ಬಾಯಿ ಕಟ್ಟುದು ನಾನತ್ತೆ ಬಂದ ಬರೋಡು ಒಂಜಿ 4 ಗಂಟೆ ಪೊರ್ತು ಮುಟ್ಟ ದಿಯೋಡು. ಇತ್ತೆ ನಮ್ಮ ರಾತ್ರಿ ಕಡೆಯಿಂದ ಕಾಂಡೆ ಬೊಲ್ಪಾನಗ ಶೋಕ್ ಬಂದ ಬರ್ಪುನತೆ ಆತ ಪೊರ್ತು ದಿಯೋಡು. ಇತ್ತೆ ಸಾಧಾರಣ ಒಂಜಿ 8 ಗಂಟೆ ರಾತ್ರಿ ಆಂಡ್ ನನ್ನತ್ತೆ ಕಾಂಡೆ ಬೊಲ್ಪುಗು ಮೈಪುಣೆ ನೀನು. ಇರೆ ತೂಲೆ ದೊತ್ತೊಂದೆ ನೇನು ದೆಕ್ಕದು ಮಾತ ದೀವೋಡು ನಮ್ಮ ದುಂಬೆ ಅವು ಅಂಡ ಧೂಳು ಪೂರ ಉಪ್ಪುನತೆ ಐಟ್ ಮರೆ ಪೂರ ಉಪ್ಪುಂಡು. ಐಕ್ ಬೋಡದು ಒಂಜಿ ನೇನು ದೆಕ್ಕದು ಒಂಜಿ ಕುಂಟು ಒಂಜಿ ದೆಕ್ಕನ ಕುಂಟು ದೊತ್ತೊಂದು ಪೊರ್ಲು ರಡ್ಡು ಮೇಲ ಒಚ್ಚಿಲೆ ಇಂಚೆನೆ ಒಚ್ಚಾರ್ ನಾಂಡು ಶೋಕ್ ಮಂತದ ಒಚ್ಚೋಡು ಐತ ಚಂಡಿ ಪೂರ ಉಪ್ಪೆರಲ್ಲಿ. ಬೊಕ ದಾಲ ಬಂಗ ಇಜ್ಜಿ ನಂಗೆ ಮಲ್ಪೆರೆ ಕಟ್ಟೆರೆ ಉಂಡ ಕೆಲವು ಆಪು ಜತೆ ಐಕ್ ಬೋಡದು ಇಂಚೆನೆ ಒಂಜಿ ನಿಕುಲು ಒಂಜಿ ಲೋಟೆ ದೊತ್ತೊಂಡಾರ್ ನಾಂಡು ಇಂಚೆನೆ ಲೋಟೆ ಒಂಜಿ ದೊತ್ತೊಂದು ಐಟ್ ಮಸ್ತ್ ಸುಲಭ ಉಂಡು. ಕೆಲವರಿಗೆ ಕಟ್ಟೆರೆ ಮಾತ ಮಸ್ತ್ ಗೊತ್ತುಪ್ಪು ಜತೆ ಇಂಚ ಮಲ್ಪೊಡು. ಇಂಚ ಮಂತದು ಕುಡೊಂಜಿರೆ ಲ ಇಂಚ ಮಲ್ಪುಲೆ, ಇಂಚನೆ ಮಲ್ಪುಲೆ, ಇಂಚ ಮಂತದು ಇಂಚ ತೂಲೆ ಇಂಚ ಸೋಕು ಮೂಜಿರೆ ಏತುಲ ಯಾವುಂಡು. ಇತ್ತೆ ನೇತ ಉಲಾಯಿ ತೂಲೆ ಇಂಚ ಆಂಡ ಯಾವು ಉಲಾಯಿ ಬಂದ ದಾಲ ತೋಜತೆ ಇಂಚ ಕಡೇನು ಇಂಚೆನೆ ಕಟ್ ಮಂತಾರ್ ನಾಂಡು ನೇತ ಕಡೇನು. ಅವಂಡ ಕೆಲವರಿಗೆ ಕಟ್ಟೆರೆ ಮತ್ತು ಗೊತ್ತುಪ್ಪುಜಿ ಮಸ್ತ್ ಜನಕ್ಕೆ ಕಟ್ಟುಂಡಲ ಅವು ಈರೆಡ್ದು ಪೂರ ಪೋಪುಂಡು ಕುಡಾದು ಇಂಚ ಕಟ್ಟುನ ಸರಿ ಆಯ್ಚಿನ ಮತ್ತು ನಮ್ಮ ಮೈಪುನಗ ದಾಲಪ್ಪುಜಿ ಪೂರ ಪೋಪುಂಡು. ಐಕ್ ಪೋಡದು ಇಂಚ ಮಸ್ತ್ ಸುಲಭ ಮಲ್ಪೆರೆ ತೂಲೆ ಮೂಡೆ ಅಂಚೆನೆ ಮಲ್ತಾರ್ ನಾಂಡು ತೂಲೆ. ನನೊಂಜಿ ನೀರು ಇಂಚೆನೆ ಗೊತ್ತೊಮ್ಮೆ ತೂಲೆ ನೇಲ್ನ ಇಂಚೆನೆ ಮಲ್ತಾರ್ ನಾಂಡು ಸೋಕು ಒಚ್ಚಿದು ಪೂರ ಧೂಳುನು ಇಂಚೆನೆ ಮಲ್ಲ ಮಲ್ಲ ಇರೆ ಅಂಡ ಮಸ್ತ್ ಎಡ್ಡೆ ಆಪುಂಡು. ಮಲ್ಲ ಇರೆ ತಿಪ್ಪುನ ನಂಕ್ ಇಂಚ ಇಂಚ ಮಡಿಪೊಡು ತೂಲೆ. ಇಂಚೆನೆ ಆಂಡ ಏತುಲ ಯಾವು ತೂಲೆ. ತೂಲೆ ನೀರ್ಲ ಪೊರ್ಲು ಕಾಯ್ದುಡು ತೊಂದರ್ದರ ದೀಪ ನೀರು ಕಾಯರಂದು ನನೆತ್ತೆ ಈ ಲೋಟೆಲೇನು ಪೂರ ಎಕ್ ದೀಪೆತ್ತೆ ತೂಲೆ. ದೀಯರ್ನಾಂಡು ತೂಲೆ ಅಂಚನೆ ಬಾಡು ಇಂದು ಮುಲ್ಪ ಬಂದಲ ಬೈದುಂಡು ತೂಲೆ ಬಂದಲ ಬೈದುಂಡು ಸೋಕು ಇತ್ತೆ ಒಂಜಿ ಓವಂಡಲ ಒಂಜಿ ಎಲ್ಯ ಪಾಟೆ ಮೀನಿ ದೊತ್ತೊಂದು ತೂಲೆ ಇಂಚೆನೆ ಒಂಜಿ ಪಾಟೆಗ್ ಕೈಲ್ಡ್ ಮೈಪೊಚ್ಚಿ ಇಂಚೆನೆ ಮೈತಾರ್ನಾಂಡ್ ಇಂಚೆನೆ ಇಂಚೆನೆ ಮೈತಾರ್ನ ಒಂಜಿ ಪಾಟೆಗ್ ಮೀನಿ ಮೈತದು ಮಸ್ತ್ ಸುಲಾಭ ಆಪುಂಡು ಇಂಚ ಮನ್ಪೆರೆ. ಬೊಕಂದು ಯಾನ್ ಬೊಲಂತೆ ಅರಿತತೆ ಬೊಕ ವಾ ಅರಿತಲ ಆಪುಂಡು ಎದುರು ಬೊಲಂತೆ ಬೊಕ ಕಟ್ ಸಾಂಬಾರು ವಾ ಅರಿತಲ ಆಪುಂಡು ಇಂದು ಯಾನ್ ಬೊಲಂತೆಲ ನುಪ್ಪುಲ ರಡ್ಡ್ ಪಾಡ್ದು ಉರ್ದುದ ಬೇಲೆಲ ಅಂದಾಜು ಮೈಪುಲೆ ಅದು ಒಟ್ಟು ತೂಲೆ. ಅಂಚನೆ ಮೈತಾರ್ನಾಂಡ್ ಇತ್ತೆ ತೂಲೆ ಪೂರ ಮೈತುದಾಂಡ್ ನನೆತ್ತೆ ಒಂಜಿ ಅರ್ಧ ಗಂಟೆ ಬೇಯಾಡು ಬಾಯಿಲ ಮುಚ್ಚುವೆ ಒಂಜಿ ಅರ್ಧ ಗಂಟೆ ಬೇಯಿಂದಾಂಡ್. ತೂಲೆ ಸೋಕು ಬೇಯ್ದನ್ ತೂಲೆ ಅರ್ಧ ಗಂಟೆ ಲಾಂಡತೆ ಬೀದು ನನ್ನ ಬೇಯ್ತದೆ ಯಾವು ಈತ್ ಬೇಯ್ತನ ಏತನ ಯಾವು ನಾನು ಗ್ಯಾಸ್ ಬಂದಂತ ಒಂತೆ ಚೌಲಿ ಆವಡುಂಡು. ತೂಲೆ ಇತ್ತೆ ಚೌಲಿ ಲಾಂಡ್ ತೂಲೆ ಇಂದು ದೆಪ್ಪೆರೆ ಮಸ್ತ್ ಸುಲಾಭ ಉಂಡು ತೂಲೆ ಉಲಾಯಿ ದಾಲ ಅಂದು ಆತಜಿ ತೂಲೆ ನೇಟು ಲೋಟೆಡು ದಾಲ ಇಜ್ಜಿ ತೂಲೆ ಬಾರಿ ಸುಲಾಭ ಉಂಡು ದೆಪ್ಪೆರೆ ಆಪುಂಡು ಮೂಡೆ ತೂಲೆ ತೂಲೆ ಇಂಚೆನೆ ತೂಲೆ ಬಾರಿ ಶೋಕು ದೆಪ್ಪೆರೆ ಆಪುಂಡು ಮೂಡೆ ಲೋಟೆಡು ಚೂರ್ಲ ಪತ್ತುಜಿ ತೂಲೆ. ಆಂಡ ಪೂರ ದೆತ್ತದು ತೂಲೆ ಬಾರಿ ಶೋಕು ಆತುಂಡು ಚೀಂಕ್ ದಾಲ ಇಜ್ಜಿ ನೆಟ್. ಯಾನ್ ತೂಲೆ ಒಂಜಿ ಇರೆಡ್ದು ದೆತ್ತದು ತೋಜ್ಪಾವೆ ನಿಕ್ಲೆಗ್ ಇಂದೆ ಮಸ್ತ್ ಸುಲಾಭ ದಾಲ ಚೀಂಕ್ರು ಮಾತ ದಾಲ ಇಜ್ಜತೆ ಬಾರಿ ಶೋಕಾತು ಬೈದನ್ ತೂಲೆ ಬಾರಿ ಶೋಕಾತನ್ ತೂಲೆ. ಮೂಡೆ ತೂಲೆ ರೆಡಿ ಆಂಡ್ ನಂಗೆ ದಾಲ ಬಂಗನೆ ಇಜ್ಜಿಂದು ಮಲ್ಪೆರೆ ಮಸ್ತ್ ಸುಲಭ ಕೆಲವರಿಗೆ ಮೂಡೆ ಮಾತ ಕಟ್ಟೆರೆ ಗೊತ್ತಿಜ್ಜತೆ ಅಂಚ ಅದು ಇಂಚೆನೆ ಮಲ್ಪುಲೆ ನಿಕುಲ್ಲ ಮಂತ್ ತೂಲೆ ಆಪುನಾನಂದದು ಅಂಚೆನೆ ತೂಲೆ ಮುಲ್ಪ ತಾರಾಯ್ದ ಪೇರ್ಲ ಉಂಡು ಮೂಡೆ ತಿನಿಯರೆ ಅಂದ್ ಪಂಡದು ಅಂಚೆನೆ ಯಾನ್ ಮಂತಿನ ಅಂಚಿನ ಈ ಪೆಲತೆರೆತ್ತ ಮೂಡೆ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ.